ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ಕುತ್ತಾರಗುತ್ತು ಚಂದ್ರಹಾಸ್ ಅಡ್ಯಂತಾಯರಿನ 75ನೇ ವರ್ಷದ ಪುಟ್ಟುಪರ್ಬದ ಸಂಭ್ರಮಾಚರಣೆ ಚಂದ್ರಾಮೃತ ಆಗಸ್ಟ್ 5 ತಾರೀಕಿಗೆ ಶನಿವಾರ ಬಯ್ಯ 4 ಗಂಟೆಗೆ ಅಡ್ಯಾರ್ ಗಾರ್ಡನ್ ಸಭಾಂಗಣ ನಡಪೆರವುಂಡು. ಇನ್ನತ ತಯಾರಿದ ಅಕೇರಿದ ಸಮಾಲೋಚನೆ ಸಭೆ ಅಂಗಾರೆ ಬಯ್ಯಗ ದೇಳಕಟ್ಟೆ ಹೋಟೆಲ್ ಕಂಫರ್ಟ್ಸ್ ಇನ್ ಸಭಾಂಗಣ ನಡೆದನು. 5 ತಾರೀಕಿಗೆ ಶನಿವಾರದ ಚಂದ್ರಾಮೃತ ಸಭೆದ ತಯಾರಿದ ಅಂಗವಾದ ಕಾರ್ಯಕ್ರಮದ ಸೂಚಿ ಎಂಚಪೂರ ಉಪ್ಪೋಡು ಪಂಪಿನ ಬಗೆಟ್ ಸಭೆಟ್ ಸಮಾಲೋಚನೆ ನಡೆದನು. ಕಾರ್ಯಕ್ರಮದ ಬಗೆಟ್ ಚಂದ್ರಾಮೃತ ಸಮಿತಿದ ಅಧ್ಯಕ್ಷರು ಪ್ರಸಾದ್ ರೈ ಕಲಿಮಾರ್ ಒಲವು ಕೊರದು ಕಾರ್ಯಕ್ರಮದ ಯಶಸ್ಸಿಗೆ ಮಾತೆರ್ನಲ್ಲ ಸಹಕಾರಕ್ಕೆ ನುಂಡಿರು. ಚಂದ್ರ ಸಭೆ ಅಂತ 75ನೇ ವರ್ಷದ ಜನ್ಮದಿನ ನಮ್ಮ ಆಚರಣೆ ಮಾಡ್ಕೊಂಡು ಆಗಸ್ಟ್ 5 ಇನಿ ನಿಜವಾದಲಾರ್ನ ಪುಟದಿನ ದಿನ ಅಂಚಾದೆ ಹ್ಯಾಪಿ ಬರ್ತ್ಡೇ ಚಂದ್ರಸನ್ನ. ಇದು ಸುಮಾರು ಮೀಟಿಂಗ್ ಆದನು ಬೇತೆ ಬೇತೆ ವ್ಯವಸ್ಥೆ ಮಾತ ನಂಗೆ ತಿರಿಗಿನ ಮಟ್ಟಿಗೆ ಸಮಿತಿನ ಪತ್ತೊಂದು ಮಲ್ತದ ಇನ್ವಿಟೇಷನ್ ಕೊರ್ಪಿನ ಬೊಕ್ಕ ಹಾಲ್ ಹೋದು ಹಾಲ್ ತೋಪಿನ ಪೂರ ಪ್ರತಿಯೊಂದಿಲ್ಲ ಸಾಧಾರಣ ಪೂರ ಮಲ್ತದ ಇತ್ತ ಐನು ನಮ್ಮ ಒಂದು ಸ್ಟೆಪ್ ಬೈ ಸ್ಟೆಪ್ಸ್ ನಮ್ಮ ಡಿಸ್ಕಷನ್ ಮಾಡ್ಬೇಕ ಏರಿಯಾ ಮಕ್ಕ ಜವಾಬ್ದಾರಿ ಮತ್ತೆ ಹಂಚಿಕೆ ಮಾಡ್ತದೆ. ಇತ್ತ ಶುರುತಾದ ಕೊಂಡ ನಮ್ಮ ಇನ್ವಿಟೇಷನ್ ನಮ್ಮ 4 ಗಂಟೆಗೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಅಂತ ಮಲ್ತದ. ನಮ್ಮ ಲೆಕ್ಕ ಪ್ರಕಾರ 4 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಆಗಲ್ನ ನಂದ ಗೋಕುಲದ ಅಕಲ್ನ ಒಂದು ನೃತ್ಯ ವೈಭವ ಇರ್ತದೆ. ಇದಾದ ಕೊಂಡ ವಿನಾಯಕರು ಬಂದಾಗ ಆಜೆ ಕಾಲ ಪಂಚಾಯತ್ ಕಾರ್ಯಕ್ರಮ ಮಲ್ಪುಣಕ್ಕೆ ಹೋಗೇ ರೀತಿಯ ಅಡಚಣೆ ಆವಡದಾಲ ಇಚ್ಚಿ ಅಂಚಾದ ಸಮಿತಿದಲ್ಲಿ ಕೊಡು ವಂದನೆ ಮಲ್ಪು. ಚಂದ್ರಾಮೃತದ ರೂವಾರಿ ಗೌರವಾಧ್ಯಕ್ಷರು ಕೆಟಿ ಸುವರ್ಣ ಕಾರ್ಯಕ್ರಮ ಪೊರ್ಲುಡೆ ಆಪುಲಕ ಮಾದರಿ ಕಾರ್ಯಕ್ರಮ ಆವಡು ಪಂಡ ತೆರಿಪಾಯರು. ಇಡೀ ಪೂರ ಈಗ ಬಾಂಬೆಡ್ದವಡು ಬೆಂಗಳೂರ್ದವಡು ಏರಿಯಾ ಪೂರ ಭಾರಿ ಸ್ಪಂದನೆ ಕೊರೊಂದುಲ್ಲೆ ಅಂಚದು ಭಾರಿ ಖುಷಿತ ವಿಷಯ. ಅಂಚನೆ ನಮ್ಮ ಆದ್ಮೇಲೆ ಮಲ್ಲೆಡವಡು ಎಲ್ಲಿಯಡವಡು ಪ್ರತಿಯೊಂದು ಐತೆ ಪಂಡ್ಲೆಕೊನಿ ನಂಗೆ ಭಾರಿ ಒಂದು ನಿಕ್ ಅಮೌಂಟ್ ಅವ ಅವಳ ಭಾರಿ ಸಂತೋಷ ವಿಷಯ ಅದು. ಅದು ಎಲ್ಲ ಇದೈತೆ ಪೂರ ವಿಷಯ ಪಂಡೆ ಎಲ್ಲ ಸುಧಾರಿಕೆ ದೈಪುಣೆ ನಾವು ಪೂರ 4 ಗಂಟೆಗೆ ಕೊಡು. ಚಂದ್ರಾಮೃತ ಸಮಿತಿದ ಕಾರ್ಯದರ್ಶಿ ರವೀಂದ್ರ ರೈ ಕಲ್ಲಿಮಾರ್ ಸಭೆ ನಿಂತ್ಕೊಂಡು ಪ್ರಾಸ್ತಾವಿಕ ಪಾತ್ರ ಪಂಡೇರು. ಕೈಪಾಡಿಂಚಿ ಕೆಲಸ ಉಂಟ ಅವು ನಿರ್ವಿಘ್ನವಾದ ತೊಂದರೆ ಇದ್ದಂದ್ರೆ ಒಳ್ಳುಡೆ ಅವು ನಡಪಡೋದು ಬಂದು ದೇವರ ಪ್ರಥಮವಾದ ಪ್ರಾರ್ಥನೆ ಅಂಜನೆ ಇನ್ನಿತ ಈ ಒಂದು ಪೂರ್ವವಾಗಿ ಸಭೆ ನಮ್ಮ ಕುತ್ತಾರಗುತ್ತು ಚಂದ್ರಹಾಸ ಅಡ್ಯಂತಾಯನ 75ನೇ ವರ್ಷದ ಜನ್ಮ ದಿನೋತ್ಸವದ ಈ ಒಂದು ಪ್ರಯುಕ್ತ ನಮ್ಮ ಜಾತ ಸಮಯ ಹಿಡಿದಿಂಚಿ ನೆಕ್ಕೆ ಸಿದ್ಧತೆಯನ್ನು ಮಲ್ತೊಂದೇ ಬತ್ತ ನೆಕ್ಕೆ ಆ ಕಾರ್ಯಕ್ರಮ ಯಶಸ್ವಿ ಆಯರೆ ವಾವಾನಿಂದ ಸಿದ್ಧತೆಲ್ಲ ಅವಳ 5 ಮಾಸ ಮಲ್ತೊಂದು ಬತ್ತ ಇನಿ ಈ ಒಂಜಿ ಸಭೆಟ್ ನನ್ನ ಎಲ್ಲಲ್ಲಿ ಆಗಸ್ಟ್ 5ನೇ ತಾರೀಕಿಗೆ ಅಡ್ಯಾರ್ ಗಾರ್ಡನ್ ನಡಪನ ದಿನ ಆ ಒಂಜಿ ಪೊಲ್ಲುದ ಕಾರ್ಯಕ್ರಮ ಬಾರಿ ಪೊಲ್ಲುಡೆ ನಡಪೋಣ ಐತ ಐಕ್ ಒಂಜಿ ಒಯ್ನೇನು ವಾವಾ ರೀತಿಯ ಕೆಲಸ ಕಾರ್ಯಗಳು ಏನೇನು ಮಲ್ಪೊಡು ಮಲ್ಪನ ಅವ ಜವಾಬ್ದಾರಿದ ಹಂಚಿಕೆಗೆ ಮಲ್ಪರೆ ಬಾಳದೆ ಈ ಪೂರ್ವಭಾವಿ ಸಭೆಯನ್ನು ನಮ್ಮ ಲೆತ್ತದ ಮಾತೆಲ್ಲ ಈ ಒಂಜಿ ಕಾರ್ಯಕ್ಕೂ ಕೈ ಜೋಡಿಸದೆ ನೇನು ಒಂಜಿ ಪೊಲ್ಲುಡೆ ಯಶಸ್ವಿಯಾದ ನಡಪೋಣಂಚಿನ ಜವಾಬ್ದಾರಿ ಮಾತೆಲ್ಲ ಸಹಕಾರ ಕೊಡೋದು ಪಂಡೊಂದು ಕೋಶಾಧಿಕಾರಿ ಚಂದ್ರಹಾಸ್ ಶೆಟ್ಟಿ ಪಾತ್ರರೊಂದು ಈ ಕಾರ್ಯಕ್ರಮ ಮಾತರೆಗ್ಲ ಪ್ರೇರಣೆ ಆವಡು ಪಂಡ ತೆರಿಪಾಯರು. ಚಂದ್ರಸಡ್ಡೆ ಅಂತ 75 ವರ್ಷದ ಅಮೃತ ಮಹೋತ್ಸವದ ಎಡ್ಡೆಗಲಿಗಿಡಿ ನಮ್ಮ ಸೇರ್ದ ಇನಿಯಾರ್ನ ನಿಜವಾಯಿನ ಪುಟ್ಟು ಬರ್ಬಲ ಎಲ್ಲಂಜ 5 ತಾರೀಕಿಗೆ ಬಾರಿ ಪುರ್ಲ ಕಂಟಿಡ ಆವೋಡು ಆ್ಯಂಡ್ ಎಡ್ಡೆ ರೀತಿ ನಡಪೋಡು ಪಂಡದು ನಾವು ಚಿಂತನೆ ಮುಲ್ಪ ಸೇರಿದ ಐಡ್ಲ ಚಂದ್ರಸಡ್ಡೆ ಅಂತ 75 ವರ್ಷ ಎತ್ತ 6ನ ಒಂಜಿ ಅಮೃತ ಮಹೋತ್ಸವದ ಆಚರಣೆ ಒಂಜಿ ರೀತಿ ನಾಂಡ ಇಂದು ಒಂಜಿ ಹೊಸ ಸಂಸ್ಕೃತಿನ ನಮ್ಮ ಮುಲ್ಪ ಪುಟ್ಟು ಪಾಡೊಂದಿಲ್ಲ ನನಾತ ಜನಕ್ಲೆಗೊಂದು ಸ್ಫೂರ್ತಿ ಆತಂಡು ಎಡ್ಡೆ ಚಿಂತನೆಡು ಎಡ್ಡೆ ಒಂಜಿ ವಿಷಯನು ನಮ್ಮ ಸಮಾಜಕ್ಕೆ ಅವು ಬಜಿ ಒಂಜಿ ಬರ್ತ್ಡೇನ ಅತ್ತಂಡ 75 ವರ್ಷದ ಒಂಜಿ ಸಂಭ್ರಮ ಮಾತ್ರ ಅತ್ತು ಸಮಾಜಕ್ಕೆ ತಾನ ಮಂತ್ರನ ಬೇಲೆದೊಟ್ಟಿಗೂ ಒಂಜಿ ಎಡ್ಡೆ ನನಾತ್ ಬೇಲೆ ಮಲ್ತದು ಸಾರ್ಥಕತನ ತೋಪೋಡು ಮಲ್ಪನಂಚಿನ ಒಂಜಿ ಅರ್ಥಪೂರ್ಣ ಆಯ್ನ ಅಂಚಿನ ಒಂಜಿ ಬೇಲನ್ನ ನಾವು ಮಲ್ತೊಂದಿಲ್ಲ. ಈ ಮಲ್ಪನಂಚಿನ ಬೇಲೆ ಎಲ್ಲ ಒಂಜಿ ಬಾರಿ ಪೊರ್ಲುಡಾವಡು
ನಮ್ಮ ಸೇರ್ದಿನಕ್ಲು ಒಂಜಿ ಮನಸ್ಸು ಈ ಬೇಲೆಯನ್ನು ಮಲ್ತದು ಚಂದ್ರಹಾಸ್ ಅಡ್ಯಂತ ನಂಚಿನ ನನ್ನ ಏತ ಜನಕ್ಲು ಜನಸೇವೆ ಮಂತನಕ್ಲಿಗ್ಲು ಒಂದೊಂದು ಸ್ಫೂರ್ತಿ ಆವಾಡು ನನ್ನ ದುಂಬುಗು ನಮ್ಮಂಚನೆ ಏತ ಜನಕ್ಲು ಸೇರಿದು ಎಡ್ಡೆ ಬೇಲೆ ಮಂತಿನ ಸಮಾಜಗೆ ಎಡ್ಡೆ ಕೆಲಸನ ಮಲ್ಪಲಿಕ್ಕೆ ಆವಾಡು ಬಂಡದು ಪ್ರಾರ್ಥನೆ ಮಂತೊಂದು ಎಲ್ಲಂಜಿ ಈ ಒಂಜಿ ಕಾರ್ಯಗೆ ನಮ್ಮ ಮಾತ್ರ ಚಂದ್ರಹಾಸ್ ಅಡ್ಯಂತ ಏರೇರು ಉಲ್ಲೇರು ಅಕ್ಲು ಪ್ರೀತಿ ದೀದು ಈ ಕಾರ್ಯಕ್ರಮ ಬರಡುಂದು ಈ ಮೂಲಕ ಎಂಕ್ಲಿಕ್ಕೆ ಅನ್ನೋದಿಲ್ಲ. ಸಮಿತ ಪ್ರಮುಖರು ಚಂದ್ರಹಾಸ್ ಉಳ್ಳಾಲ್, ಭಾಸ್ಕರ್ ದೇವಸ್ಯ, ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಎಜೆ ಶೇಖರ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಕೆ ಹಿಡಿತೇರು. ಜೊತೆ ಕಾರ್ಯದರ್ಶಿ ಆನಂದ ಶೆಟ್ಟಿ ಸಭೆ ಸುಧಾರಿಕೆ ಮಲ್ತದ ಸೊಲ್ಮೆ ಸಂದಾಯರು.